ಹಲೋ ಹಲೋ ಕುಟುಂಬಸ್ಥರನ್ನ ಬೊಕ ಬಂಧುಲೆನ ಗಮನಗು ಏರನ್ಲ ಧರ್ಮದೈವಗು ಪೂ ಪಾಟದ ಬತ್ತಿತ್ ಕೊಣತಿದ್ದಂಡ ಐಕ್ ಬೊಕ ಅಣಿಕಟ್ಟುನ ಪೊರ್ತುಳ್ಳ ಪಾಡ್ಯರ ಅವಕಾಶ ಉಂಟು. ಅಣಿಕಟ್ಟುನೆಗು ದುಂಬುಲ ದೈವಗು ಪೂ ಪಾಡುನ ಅವಕಾಶ ಉಂಟು. ಇತ್ತೇನೆ ಅರ್ಜೆಂಟ್ ಮನ್ಪೊಡುಂದಿಜ್ಜಿ ಏರಾಂಡ ಮನಸ್ಸು ನೆನೆತೊಂದು ಭೂಗಣತನಗಳಿಸ್ತದ ಭಕ್ತಿದ ಭೂಗಣತನಗಳಿಸ್ತದ ಅಣಿಕಟ್ಟುನೆಗು ದುಂಬುಲ ಪಾಡ್ಯರ ಅವಕಾಶ ಉಂಟು. ಸ್ವಾಮಿ ಮಹಾಗಣಪತಿ ದೇವರೇ, ಈ ಉತ್ತರಾಯಣದ ಪುಣ್ಯಕಾಲಡು ಸೂರ್ಯನಾರಾಯಣ ದೇವರ ವೃದ್ಧಿ ಸಿದ್ಧ ಈ ಸಂಧಿಕಾರಡು ಪ್ರಾರ್ಥನೆ ಮಾಡ್ತಂತು ಕುಂಬ್ಳ ಸೀಮೆದ ಸಾಣಿಕ್ಯದ ಸೂತ್ರಗೂ ತರತಕ್ಕವಂತು ಸೀಮೆಗೆ ಸರಿಯಾಯಿನ ಸೀಮಾಧಿಪತಿಗೆ ಸರಿಯಾಯಿನ ಸಾಣಿಕ್ಯ ಪುತ್ತೂರು ಏಲ್ನಾಡು ಕ್ಷೇತ್ರ ಸದ್ಯೋಜಾತ ವಿಶೇಷ ಸಾಣಿಧ್ಯ ಪುಷ್ಟಿತ್ತಿನ ಮಹಾಲಿಂಗೇಶ್ವರದ ಸನ್ನಿಧಾನ ತರತಕ್ಕವಂತು ಪುತ್ತೂರು ಏಲ್ನಾಡು ಅಡಚಗಡಿತು ಕಾತಂದು ಬರ್ಪಣಂತಿನ ಏಲ್ನಾಡು ದೈವದ ಸಾಣಿಧ್ಯದ ವಾಮವು ತರತಕ್ಕವಂತು ಮಹಾಲಿಂಗೇಶ್ವರ ದೇವರ ದೃಷ್ಟಿ ಪ್ರಕಾರ ಪುತ್ತೂರು ಕ್ಷೇತ್ರವು ಸದಾ ಕಾತಂತು ಮತ್ತೊಂದು ಮಲ್ಲಿಗೆ ಜರಾಶಿಡು ಸಾರ ಸಾರ ದೊಂದಿ ಜೀಡಿಗದ ಬಲ್ಪುಡು ಪ್ರಕಟ ಇಪ್ಪುಣಂತಿನ ದಂಡನಾಯಕ ಉಳ್ಳಾಯ್ತಿನ ಸಾಣಿಧ್ಯವು ತರತಕ್ಕವಂತು ಈ ಕ್ಷೇತ್ರವು ಸದಾ ಗಮನಾಗಮನ ದೃಷ್ಟಿ ಮಾಡುವಂತಿನ ಕ್ಷೇತ್ರಾಧಿಪತಿ ನಿಡ್ಪಳ್ಳಿ ಮುಂಡೂರು ಶಾಂತದುರ್ಗೆ ಷಡಾಧಾರ ಪೀಠವು ತರತಕ್ಕವಂತು ದೇವರೆಡ್ದು ಏಳು ಮಟ್ಟು ವಿರವು ಸಾರಮಾನ್ಯ ದೇವರೆಡ್ದು ಏಳು ಮೆಟ್ಟು ತುಂಬುಂತುದು ರಾಜ್ಯನು ರಾಜ್ಯ ಬರೆಡು ಕಾತಂದು ಬರ್ಪುಡ ರಾಜನ್ ದೈವಳು ಇವರುಳ್ಳಾಗಲು ಮೂವರು ಪ್ರಧಾನ ಸಾನ್ನಿಧ್ಯವು ತರತಕ್ಕವಂತು ಈ ಕೋವಿಡ್ ನಾನಾಡಿ ಸರಿಯಾದ ಈ ಸಂಸಾರನು ರಕ್ಷಣೆ ಮಂತ್ರ ಬರ್ಪಣಂತಿನ ಅಷ್ಟಕುಲನಾಗಿರ ಸಾನ್ನಿಧ್ಯದ ಭಾವವು ತರತಕ್ಕವಂತು ಈ ಪುಣ್ಯತ್ರ ಮಣ್ಣು ಕೀರ್ತಿತ್ರ ಮಣ್ಣು ಪೂರ ಹಿರಿಯಾಳ ಕಾಲಡು ರಾಜಮುದ್ರೆ ಸರಿಯಾಯಿನ ಮಣ್ಣು ಮಣಸೂತ್ರ ಮಣಸೂತ್ರನು ಬೆಲಕಾವಂದು ಬರ್ಪಣಂತಿನ ವ್ಯಾಘ್ರಚಾಮುಂಡಿ ಧೂಮಾವತಿ ಸೌಭಾಗ್ಯ ಲಕ್ಷ್ಮಿಯಾಯಂತಿನ ಕೊರತಿರು ತಾರಭದ್ರಾಚರದಿತ್ತರಂತಿನ ಬೆಳಕೆ ರಾಜಂದಯ್ಯ ಒಟ್ಟಾಳ ಪಂಜುಳಿ ಕುಪ್ಪೆ ಪಂಜುಳಿ ಭೂಮಿ ಸುಖದಯ್ಯ ಭೂಮಿ ಭಾರಗದಯ್ಯ ಕನ್ಯಾ ವೃತ್ತೇಶ್ವರನು ಪ್ರಾರ್ಥನೆ ಮಾಡ್ತಂತು ಈ ಸಂಸಾರವು ಈ ಭೂಮಿಗೆ ಸದಾ ರಕ್ಷಣೆ ಬರ್ಪಣಂತಿನ ರಕ್ಷಕ ದೈವ ದೇವರಾಜ ಗುಳಿಗನು ಮೂಕಾಂಬಿಕ ಹುಟ್ಟಿಯನ್ನು ಪ್ರಾರ್ಥನೆ ಮಾಡ್ತಂತು ಸಂಸಾರದ ನೈಯಾರಿಗದ ದೈವ ಮೇಚುಪುಟ್ಟಿಗಳ ಧರ್ಮದೈವ ನೀರ್ನಾಳುಗಳ ಸಾನ್ನಿಧ್ಯದ ಬಾಮಗು ಈ ಸಂಸಾರ ನಡೆಸುಗಳ ಕುಂತಾನತು ಬಂದುತ್ತಣು ಈ ಒಂದೇ ಚಪ್ಪರದಟ್ಟು ನೆರಳಿಡು ಸೇರ್ತಾವಂತು ಸ್ವಾಮಿ ಧರ್ಮದೈವ ಬೀರ್ನಾಲ್ವಣೆ ಇದು ವಿಶೇಷವಾದ ಪ್ರಾರ್ಥನೆ. ಕಾಳಾದಿ ಬೋಂಡು ವರ್ಷಾಧಿಪತಿ ಕಾಳಾಜ ಕಟ್ಟುಕಟ್ಲೆ ವರ್ಷಾದ ನೇಮೋತ್ಸವದ ಮೆಚ್ಚಿ ಕೋಡೆ ದಿನಮಾನಡು ಬ್ರಹ್ಮಸೂತ್ರದ ಕೈಟು ಹೋಮ ಹವಣಾದಿನು ಸುತ್ತಮುತ್ತಿರ ಗಣಮಲ್ಪಂತು ಷೋಡಶ ಉಪಚಾರ ಸಹಿತವಾದ ನವಕ ಅಭಿಷೇಕನು ದೇವಳ ಸಾನ್ನಿಧ್ಯವು ಜಲಕ ಮಲ್ಪವನಂತಿನ ಕಾಲಘಟ್ಟದ ಇವಳೆ ಅಣ್ಣ ಬೆರೆಸಾತು ಎಲ್ಲಾರ ದೈವ ಧೂಮಾವತಿನ ಸಮಸ್ತ ದೈವಿಕ ಸಾನ್ನಿಧ್ಯನು ಭೂಮಿ ದೈವ ಸತ್ಯೇಶ್ವರನ ಬುಲ್ಪುಡು ಮಾಡಂತು ಈ ಸಂಸಾರನು ಉಡಲು ಬರ್ತಾತು ಕಟ್ಟುತ್ತರದ ಮೂಲ್ಯ ಮಣಸೂತ್ರಕ್ಕೂ ಒದಗಾತು ಕೊಟ್ಟಂತಿರ ಕಾಲಘಟ್ಟ ಈ ಪ್ರಸನ್ನ ಕಾಲಡು ಸೂರ್ಯನಾರಾಯಣ ದೇವರು ವೃತ್ತಿ ಸಿದ್ಧಿತು ಧರ್ಮದೈವರು ಬಲ್ಪುಡು ಮಾಡಲು ಸಾಯದ ಗಂಧ ಹರ್ಷದ ಮಂಜಾತ ಬಡಿ ಲಿಂಗಾತಸಲು ಆನಪೆ ಪೊನ್ನ ತಿರಿ ಸಂಸಾರ ಸ್ವೀಕಾರ ಮಂತಾಡು ಸಂಕಲ್ಪಡು ನೀನು ಬುಲ್ಪುಡು ಮಾಡುಂಡೇರು ಈ ಬಲ್ಪುಡು ಮೂರ್ನಾಳು ಏತಂಜಿ ವಿಷದೋಷಿಲ್ಲ ವಿಷದೋಷ ದುರ್ಗಟ್ಟು ಮಾರಾಟ ಬರದ ಇವನೇ ಈ ಸಂಸಾರದ ಪ್ರಾರ್ಥನೆ ದೈವನೇ ಹಿರಿಯಾಳ ಕಾಲಡು ನಮ್ಮನಲ್ಲಿ ಧರ್ಮದೈವ ವೀರ್ನಾಳು ತಾನು ಪೋಯಿನಾಳು ತನ್ನನ್ನು ಎಳೆದಲೇಕ ಬೆಟ್ಟ ತಟ್ಟು ಗಂಜಿ ಬತ್ತಲೇಕ ನೂಲು ತಟ್ಟು ಸೂಜಿ ಬತ್ತಲೇಕ ಉವೇ ರೀತಿದ ಒಡೆಯುತ್ತಂತೆ ರಾಜಮುಖ್ಯದ ಗಾಂಭೀರವು ಸರಿಯಾದ ಈ ಮಣಸೂತ್ರನು ಈ ಸಂಸಾರನು ನಡಬಹುದು ಬತ್ತರಂಚಿನ ಕಾಲಗಟ್ಟುದು ಒಂದು ಕಾಲಾವಧಿಡು ಈ ಮಣಸೂತ್ರ ಸಾನ್ನಿಧ್ಯ ಜೀವಸೂತ್ರ ಹಿಡಿದು ಇದಾಯಿತದೆ ಒಂದು ಜೀರ್ಣಾವಸ್ಥೆ ಸಂಕಲ್ಪ ಜೀವಸೂತ್ರ ಸಾನ್ನಿಧ್ಯದ ಬೆಳೆವಾಡು ಸಂಸಾರನು ಒಂದೇ ತೋಳು ಒಂದೇ ತೊಟ್ಟಿಲ್ಟು ದಾಶಿನ ಕುಂದತ್ತಲಕ ಎಣ್ಣೆಗಡೆ ತಪ್ಪತ್ತಲಕ ರಕ್ಷಣಾ ಮಾಡುವುದರ ಹಿರಿಯಾಗಲು ಮಾತ್ರ ಪಿತೃ ಪುಣ್ಯದ ಫಲವಾದ ಹಿರಿಯ ಬಾರಿ ಸಂಸಾರನು ಒಂದೇ ತೋಳು ಒಂದೇ ತೊಟ್ಟಿಲ್ಟು ಆ ಸಂಕಲ್ಪವನ್ನು ಈಡೇರ ಒಂದು ಬರ್ತಾರೆ ಈಗಲೂ ದೇವರ ಮನಸ್ಸು ಬರಿಯರು ಮಾಯವಣಿಗಳು ಮನಸ್ಸಿಡು ತೋಳ ತೊಟ್ಟಿಲು ತೊಲಡಿ ಕೊಂದಾತು ಒತ್ತಿದು ಮಾಡವಂತು ಬರ್ತಾರೆ ಈಗಲೂ ದೇವರೇ. ಅಂಚಾತ್ ಸ್ವಾಮಿ ಧರ್ಮ ದೈವನೇ ಅತಿಶಯವಾಯಿನ ಸಾನ್ನಿಧ್ಯ ನಿನ್ನವು, ಅತೀಂದ್ರಿಯವಾಯಿನ ಶಕ್ತಿ ನಿನ್ನವು. ಈ ನಂಬಿ ಸಂಸಾರವು ಇಲ್ಲಿ ಮುಕ್ತ ಉವೇರಿತ ಕುಂದು ಕೊರತೆ ಬೆಳೆದ ಮುರ್ತುಜ ಮಾಂತ ಸಂಸಾರವುಳ್ಳ ಏಕರಾಶಿ ಉಂಟಾತ್ ಮೇವು ಬೇತಲ್ಲ ಈ ತರವಾಡದ ನೆರಳು ಒಂಜೇ ನನ್ನ ಪಾತು ಬರ್ತಾ ಅಂಚಾತ್ ಇನಿ ಮಾಂತ ದೈವಡು ಉಪಾಸನಾ ಸಾಣಿಜಲ್ ಕೊಲ್ಪುಡು ಕೂರ್ನ ಸಂದರ್ಭಡು ಈ ಕೊಲ್ಪುಡು ಕೂರ್ನಲ್ಲಿ ಸಮಸ್ತ ರೀತಿಲ್ಲ ಈ ಸಂಸಾರನು ಜೋಪಾನ ಮಾಡ್ತಾನು. ಪೂರ್ವಕಾಲ ಪೂರ್ವಕಾಲಡು ನಿನ್ನ ಅತಿಶಯವಾಯಿನ ಕೀರ್ತಿ ಪದಾಕೆ ಮಾಂತ ರೀತಿಯ ದಳವಾಯಿ ಸಂದರ್ಭಡು ಬಂಡಿ ಪಾತ್ರಗೂ ಸ್ಥಿತಿಯಾತ್ ಪತ್ತಂಡು ಬಂಜಿ ತೆರಿಬಾರ್ದು ಹೋಯಿದೆ ಬಂಜಿ ಬಂಜಿಬಾರ್ದು ಬಿರಾಬರಾಯದನ್ ಪುನಃ ವಿಚಾರಡು ನಾಲ್ಕಡಿ ಛೇದನ ಮಾಡ್ತಾಂಚಿನ ಕಾಲಗಟ್ಟಲು ಅಂಚನೆ ಮಲರಾಯ ದೇವತನಿಂದ ನಾಲ್ಕಡಿ ಬೀರ್ಲಾಲ್ಗಡ ಆ ಒಂಜಿ ಅತಿಶಯವಾದ ಶಕ್ತಿ ಐಕ್ಯ ಅನ್ನೋದು ಲೆಕ್ಕ. ಅಂಚನೆ ಅತಿಶಯವಾಯಿನ ಒಂಜಿ ಪಟ್ಟದ ಕಟ್ಟಿಡು ನಿನ್ನ ಸಮಸ್ತ ರೀತಿಯ ಸಾನ್ನಿಧ್ಯ ತಿಂಜಿನಂಚಿನ ಕೊಡ್ತು ಅಂಚಾತ್ ಮಲರಾಯಣ ಸಾನ್ನಿಧ್ಯದ ನೆಲ್ಲಿಟ್ಟು ಬೀರ್ಲಾಳ ದೈವಾದ ಪಟ್ಪಾಯನಂಚಿನ ಸತ್ಯ ಮಹಾತ್ಮದ ಕಲೆ ಸ್ವಾಮಿ ದೈವನೇ ಇಡೀ ಪೂರಕಾಲದ ಕಟ್ಟು ಪ್ರಕಾರ ಪೂರ ಹಿರಿಯ ಮಂದಿ ಕಟ್ಟು ಪ್ರಕಾರ ಕಡಾರ ಕುಟುಂಬದ ಮುಸೇತಾಯಿ ಕಟ್ಟು ಪ್ರಕಾರ ಗಮನಾಗಮನಟು ನುವ್ಯಾದ ಮನುಡಾಯಿಂಚ ಕಟ್ಟು ಪ್ರಕಾರ ಈ ಪುಲುಪುಟೂರಿನಲ್ಲಿ ಈ ಸಂಸಾರಕ್ಕೆ ಬಾಧಿಪಡಿಸಿದ ಉವೇರಿತ ರಾಜಭಯ ಚೋರಭಯ ಶತ್ರುಭಯ ಅಗ್ನಿಭಯ ಸರ್ಪಭಯ ಜಲಭಯ ಮೃತ್ಯುಭಯ ಈ ಸಪ್ತ ಇಂದ ಭಯ ಕುಳಿತಿಲ್ಲ ಪಾತಾಳದ ಪಾತಾಳ ತಾರ್ತು ಬರಲ್ಲ ಸಮಸ್ತ ಇಂದ್ರ ಧರ್ಮದ ಸಾಧಿಗೆ ಸತ್ಯದ ಸುಡಲಾತ್ ಈ ಕುಟುಂಬ ರಕ್ಷಣೆ ಮಾಡ್ಕೊಳ್ಳ ಅಂಚಾತ್ ಇಡೀ ಪೂರ ಹಿರಿಯಾಗಲ್ಲ ಪ್ರಾರ್ಥನೆಯನ್ನು ಸ್ವೀಕಾರ ಮಾಡ್ತಾನು. ಪಿತೃದೇವತೆಗಳಿಗೆ ಸಂತೃಪ್ತಿ ಸಂತೃಪ್ತಿ ಆಗ್ಲಕ ಈ ಸಂಸಾರ ಅಭೇದ ವಾಕ್ಯಕರನು ಇದರಲ್ಲಿ ಮರ್ದಾತ್ರ ಕ್ಷರ ಮಾಡ್ತಾನು. ಆಣತರೆ ಪೊಣ್ಣ ಶ್ರೀ ಸಂಸಾರ ಮುಕ್ಲ ಕೋಯಿನ ಪತ್ರ ಕೈನಾಳ ಗೆಲ್ಪಾತಕರು ಬಂಡಿ ಪಾತ್ರ ಮನ್ಯಾತ್ ಗೆಲ್ಪುಡುಕರು ಅಂಚಾತ್ ಸೂರ್ಯನಾರಾಯಣ ಏತ ಏತದ ಗತಿ ಸಾಗೋದಿಪುರ ಈ ಪಟ್ಟುಡು ಎಕಲ ಮಾರ್ಪಡ ಬಿಣ್ಣು ಪೂರ ಹಿರಿಯಾಗಲ ಪ್ರಾರ್ಥನೆ ಸರಿಕೆ ಮಾಡ್ತಲ್ಲ ಸೀಮೆ ತಂತಿಲ್ ಮಾಡ್ತಿದ್ದಿ ಪ್ರಾರ್ಥನೆ ಸ್ವೀಕಾರ ಮಾಡ್ತಲ್ಲ ಈ ಮನಸೂತ್ರಡು ಗುರುತ್ತರಡು ಹಿರಿಯಾರು ಮಾಡ್ತಿದ್ದಿ ಪ್ರಾರ್ಥನೆ ಸ್ವೀಕಾರ ಮಾಡ್ತಲ್ಲ ಅಂಚಾತ್ ಎರನು ನಿನ್ನ ಈ ಸಾಡಿದ ಬಾಬಗು ಉಂಗುಷ್ಟ ಊರೈನಂಚಿನ ಎನ್ನ ಆರಾಧ್ಯ ದೇವರು ಪಂಚಲಿಂಗೇಶ್ವರ ದೇವರು ಅಂಚನೆ ಎನ್ನ ಆರಾಧ್ಯ ದೈವ ಮಾಳೆಂಗಿರಿ ಕೃಷ್ಣೇಶ್ವರ ಪದಾನಿ ಮಾಳೆಂಗರಾಯಣ ಸಾಡಿದ ಬಾಬುಡು ಮತನು ಅಂಚಾದ ಮುಕ್ಕಾಳು ಮೂಜಿಗಳಿಗೆ ದೈವನೇ ಆಕಾಶ ಮಂಡಲನು ಕೂಡಲ್ಲ ಭೂಮಂಡಲನು ನಿನ್ನ ಉಂಗುಷ್ಟವರಲ್ಲ ಶತ ಪಾತಾಳಗಾವಲ್ಲ ಶತ ಪಾತಾಳನು ಕೂಡಲ್ಲ ನಿನ್ನ ಕತ್ತರಿಪಡೆ ಮತ್ತು ಸ್ಥಿತಸ್ಥರಗು ಸೃಷ್ಟಿ ಮಾಡೋಲ್ಲ ಕತ್ತರಿಪಡೆ ಮತ್ತು ಸ್ಥಿತಸ್ಥರ ಕೂಡಲ್ಲ ಉಡಾಯ ಒಡ್ಡಾಯ ಒಡ್ಡ ಕೊಡಿಯಟ್ಟವಲ್ಲ ಏడించి ಸಸ್ಯಗಳವಲ್ಲ ಕಟ್ಟಿಂಚಿ ಕುಕ್ಕೆಂಡವಲ್ಲ ಕೊರೈ ಚಕ್ರಬಿಟ್ಟವಲ್ಲ ಕಟ್ಟಿಂಚಿ ಕಳಶಡವಲ್ಲ ಏರಾಯಿ ಬರಿಟ್ಟವಲ್ಲ ಕೋಪ ಎಕ್ಕರ ಸಿರಿಲಿಂಗಾರ ಭೂಮಿಗಾರ ಬಲ್ಪುರಾತ್. ಆದಿಶೇಷಣದೈಟು ಮಾಣಿಕ್ಯ ಬೆಳೆಗಳ ನಿತ್ಯ ಬೆಳಗುಣತ್ರ ಸತ್ಯ ಈ ಕ್ಷೇತ್ರವು ಮಹಾಲಿಂಗೇಶ್ವರ ದೇವರ ಭದ್ರಾದಿ ವೃಂದಾದಿ ಪದ ಬಲ್ಪುಡು ಸೂರ್ಯನಾರಾಯಣ ದೇವರ ಬಲ್ಪುಡು ಸನ್ನಿಧಿಯಾದ ಈ ಸಂಸಾರದ ಸರ್ವತ್ಯಡು ಏತೊಂದು ವಿಷದೋಷ ವಿಷದ ದೊಡ್ಡ ಭಾರತ ಕೊರತು ಈ ಸಂಸಾರ ಒಂಜೇ ತೋಲು ಒಂಜೇ ತೊಟ್ಟಿಯಲ್ಲಿ ರಕ್ಷಣೆ ಮಾಡ್ತಾನು ಸಾಕ್ಷಿ ಸುಂದರ ಅಡಿಗೆ ತಪ್ಪದಲ್ಲೇ ಕೊನೆ ರಕ್ಷಣೆ ಮಾಡ್ತಾನೆ. ಲೆಪ್ಪೋಲೆಗ್ ಹೋಗೊಂಡು ಮಸ್ತ್ ಬಿನ್ನೆರ್ ಬತ್ತೆರ್. ಬತ್ತನ ಪ್ರತಿವರಿ ಬಿನ್ನೆರ್ಲ ಆತ್ಮೀಯರು, ಗಣ್ಯರು, ಮಾನ್ಯರು. ಬತ್ತನ ಬಿನ್ನೆರೆಗ್ ನಮ್ಮ ಕುಟುಂಬದ ಜವನೆರು, ಬಂಧುಲು ಜವನೆರು ಒಲ್ಲ ಸೀಟ್ ಕಮ್ಮಿ ಆತನದಂಡ ನಿಗಿಲ್ ನಿಗಿಲ್ನ ಸೀಟನ್ನು ಬಿಡಿದುಕೊಡ್ಲಿ, ಅಗಲ್ನ ಪೊರ್ಲುಡು ಪಾತಿರ್ಲಿ. ನಮ್ಮ ಅತಿಥಿಲೇನು ಒಳಿಯಾದ ಇಲ್ಲುಗು ಪೋಯಿ ಪೋಯ ಅಲ್ಬೈಕ್ಲೇನು ಪ್ರೀತಿಗೆ ತೋಂಡಿರಂದು ಅಗಲ ಪನ್ಪುನಲೆಕ ಮನ್ಪುಲೆ. ಮಾಮಲ್ಲ ಕಾರ್ಯ ನಂಕ್ 5 ವರ್ಷ ವರ ನಡಪುನವು. ಈ ಕಾರ್ಯವು ಪ್ರೀತಿ ತೀರ್ದು ಬರ್ತನ ಪ್ರತಿ ಊರಿಲ ನಂಕ್ ಮಲ್ಲ ಮಾನ್ಯ ಗಣ್ಯ ಬಿನ್ನೆರು ಮಾದರೆಲ್ಲ ಪ್ರೀತಿನೇ ಎದುಕೊಳ್ಳೆ. ನಿಗಲಿಗೆ ಗುರ್ತ ಉಂಡ ಇಜ್ಜಿ ಅದು ಬೊರ್ಚಿ ಗುರ್ತ ಇತ್ತೆಲ್ಲ ಇಜ್ಜಿ ಅಲ್ಲ ಅಗಲಿ ಮಾದರೆಲ್ಲ ಪ್ರೀತಿని ಎದ್ಕೊಂಡು ಅಗಲಿಗೂ ಒಂಜೊಂಜಿ ಆಸನದ ವ್ಯವಸ್ಥೆ ಮದ್ದುಕೊಡ್ಲಿ. ನಮ್ಮ ಕುಟುಂಬದ ಬಂಧುಲೆನ ಮಾತಾ ಜವನರಿಡ ಎಂಗ್ಲ ಟ್ರಸ್ಟ್ದ ಪರವಾದ ಮಾತಾ ಕುಟುಂಬಸ್ಥರನ್ನ ಬಂಧುಲೆನ ಪರವಾದ ವಿನಂತಿ ಬಂದೊಂದುಳ್ಳ. ನಮ್ಮ ಕುಲ್ಲುದು ಉಂದುದು ತೂಕ ಬೋಡಡ ಬತ್ತನ ಬಿನ್ನೆರು ಕುಳ್ಳುದು ತೂವಡು ನಮ್ಮ ಧರ್ಮದ ಯೋಧ ಬೊರ್ಲು. ಮಾತಾ ಬಿನ್ನೆರೆಡ ನಮ್ಮ ಟ್ರಸ್ಟ್ ಮುಖದ ಭೇಟಿಯಾದ ಪಾತ್ರ ಕಷ್ಟ ಅವು ನಿಗಲೇ ಟ್ರಸ್ಟ್ ದಾಗಲೆ ನಮ್ಮನೆ ಇಲ್ಲಗ ಬರ್ತಾರೆ ಅಂದರೆ ನಿಗಲೇ ಆಗ್ಲೇನು ಪಾತಿರ್ದು ಅಗ್ಲೇನು ಓಡಾಪನ ರೀತಿ ಯಥೋಚಿತವಾದ ಸರ್ಕಾರ ಮನ್ಪುಲೆ ಪಡೆದು ಮಾತಾ ಜವನೆರಡ ನಮ್ಮ ಕುಟುಂಬದಗಳನ್ನ ಬಂಧು ವರ್ಗಟ ಕೇಳೊಂದುಲ್ಲ. Thank you. Govinda. ರಾಮನಗುಲೊಟ್ಟು ರಾಮನಗುಲೊಟ್ಟು ಅಂತಿದ್ದಾರೆ ಅಧಿಕಾರ ಪಟ್ಟುಡು ಬೇರೆ ಹೋಗಿದ್ನ ಸಾರಾಲ ಪಟ್ಟದ ಮಠದ ಕೇರಳ ಬಾಲಬಿಟ್ರೆ ಬಾಲಬಿಟ್ರೆ ಕನ್ನವಾಡಿ ಚಾಂಪು ಮಾಡಿ ನೂತಾಲ ಪಟ್ಟೋಡು ಮಲಯಾಳ ಬಾರಿಗೆದ ಇನ್ನೇರು ನಂಟೇರು ಅದ್ವೇರು ಪದ್ವೇರು ಮಲಯಾಳದ ಸಂಸಾರಲ್ಲ ಈ ವಾರ್ತಿಗೇರು ಧರ್ಮದೆಯೋಳು ಈ ವಾರ್ತಿ ಅಂಜಾದ ಬಡಿ ಕಣ್ಣ ನಿಖಲ ನಿಖಲ ಜಾಗದ ಮಾಡ ಸಂಸಾರ ಸದ್ವೇರಲ್ಲೇ ಬರ್ತೀನಿ ಏನಿಗುಂಡಾತೇರಾ ಮಲಯಾಳದ ಮಣ್ಣೆ ಏನಿಗುಂಡಾತನ ಮಣ್ಣು ಸತ್ಯನು ಏನಿಗುಂಡಾತೇರಾ ನಂಬುಲೆ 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 ಬಾಲಿ ಎದ್ದಿನಪ್ಪೆ ಬೇತಲ್ಲ ಸಾಂಕಣದಪ್ಪೆ ಧರ್ಮದ ಮಾಡುತ್ತಾರೆ ಆಕಾಶಕ್ಕೆ ಭೂಮಿಗೆ ಮಣ್ಣಾದ ಪೋಯೆರಿಂದಿತ್ತಿನ ಜನನದಾಂತಿನ ಮಣ್ಣುಲ ಈ ಕೊರ್ಲಾಂಡೆ ಇಕ್ತಿಲ್ಲ ಉದ್ದೇಶ ಕಾಯ ಕಷ್ಟ ದೇಹದಂಡ ಸಂಸಾರ ತಡಿಕಿಲ್ಲ. ವೈಕುಂಠವಾಸಿ ಶ್ರೀಮನ್ನಾರಾಯಣ ದೇವರನ್ನ ಮುಡಿಪು ಶುದ್ಧ ಮಾಡ್ತಿದ್ದೀವಿ ಗಂಟಲಿಯರ ಮಂಡಾಡು ತರವಾಡುತ್ತಿ ತಿರುಬೇರು ಸತ್ಯವರು ಒಂದು ದೇಶ ನಟ್ಟು ಎಲ್ಲಾಡ್ದೆಯೋಲ ಮಾವದಿಲ್ಲ వాళ్ళు చెప్పడం వాళ్ళు ಆ ಪರಸಿ ಭಾಷಾನ ಚಂದ್ರ ಉದಯಗೂ ಅನ್ನದಾನ ಎನ್ನದಾನ ಭದ್ರದಾನ ಮಲ್ಲದಾನ ಅನ್ನದಾನ ಚಂದ್ರ ಉದಯಗೂ ಧರ್ಮ ಭದ್ರದಾನ ತಾನೇ ಅನ್ನದಾನ ಸ್ವಾಮಿ ಅಪ್ಪ ಭಕ್ತಿ ಶಕ್ತಿ ಪ್ರಕಾರ ಅಡಿಪೇರಿಡಿದು ಪುಣ್ಯರಿ ಬಿದ್ದಿದ್ದು ರಾಮ ಲಕ್ಷ್ಮಣ ಕೂಡಿಂಚಿನ ರಾಜ್ಯ ಧರ್ಮಕೊಂಡು ಕೂಡೊಂದಪ್ಪೆ ಬತ್ತರ ಬಡತು ತಾಂಗಿತ್ತಲ್ಲ ಬಡತಿದ್ದು ಬತ್ತರ ತಾಂಗಿತ್ತಲ್ಲ ಬಿಜೆಪಿ ಗಾಳಿ ನಟ್ಟು ಬಾಧಾಗತ್ತದೆ ನಟ್ಟೆಲ್ಲ ಬುಡ್ರಾಡ ಆಸ್ಕರ ದೇವೇರಿ ದೇವೇರೇಕು ಶಾಂತದುರ್ಗೆ ದೇವೇರೇಕು ಶಂಕ ಜಾಗ ಜಾಗ ಪೂಜೆ ಪುರಸ್ಕಾರ ನಂಚಿನ ವೇಳೆ ಆಕಾಶ ಭೂಮಿ ಬಿಡ್ಲ ಮನೆ ಮಂಚ ಬಿಡವಲ್ಲ ಮನೆ ಮಂಚ ಅವು ಸತ್ಯನೇ ಆ ಎಡಮಂಗಿಲ ಪಂಚಲಿಂಗೇಶ್ವರನ ಸನ್ನಿಧಾನ ಬತ್ತಿದ್ದು ಭಕ್ತಿದು ಅಪ್ಪೆ ಬೆದಿನ ಮಾನವನ ಬಿತ್ತು ಮುಕ್ಕಾಲು ಪೂಜೆಗಳಿಗೆ ರಾಜಕಾರಣ ಅವಣ್ಣೆಯಾರು ಇವಾಗ ನ್ಯಾಯ ವೇಳೆಗಳಿಗೆ ವಿಶ್ವನಾಮೂರ್ತನ ನಿವಾರ ಮಾಡ್ಕೊಂಡೆ ವಿಶ್ವನಾಮೂರ್ತನ ಏ ಬಾರ್ಲದ ಬಾಳ್ಬಿಡಿಗೆ ರಪ್ಪ ಅವಳು ಒಂಜಿ ತೆರಂಡ ಒಂಬತ್ತೈದು ಅಂತ ಸಂಸಾರ ಉಪಕಾರ ಮಾನವರಿಕ್ಕಿಲ್ಲ ವಿಷಾಮೂರ್ತನ ಪಾಪಡ ಪುಣ್ಯನ ಎರ್ತನ చెప్పాడు ಮಿತ್ತು ಕೊಲ್ಪ ತಿಕ್ತುಡಂತು ಅಂದಕೇನ್ಲೇಗ್ಲಿ ಮನುಷ್ಯ ಮಾತ್ರ ಪಣಿಯರ ಸಾಧ್ಯ ಅವಾಗ ಮೊಳಿಯಾದ ಈ ಹಾಳಾದ ನೇಮೋತ್ಸವಗೂ ಹಿಂಗಲ್ಲ ದಿನ ಮಾತ್ರ ಕೇಂದ್ರ ಕಲಿಗೆಡಿಗೆ ಅಂತ చెప్పೆ ಕಾಲು ಕಲಿಗೆ ఆయన మధ్యాహ్ನ మార్గొడు పోపునంచిన విష్ణు మహన్న ಅಮೂರ್ತನೂ ಈ ನಂಬಿನ ಪದಾರು ಬಾಳಿಕೆ ಕೋಡೆ ಮುಟ್ಟ ದಕ್ಷಿಣೇನು ಕೊಡಿಪಾದೆ ಪಣ್ಣೇನು ಫಲಿಪಾದೆ ಯಾನು ಫಲಿಪಾದ ದಕ್ಷಿಣೇನು ಕೊಡಿಪಾದೆ ಪಣ್ಣೇನು ಫಲಿಪಾದೆ ತಾನು ಹೋರಾಗ ತನ್ನ ತಿರಲಿಕ್ಕೆ ಸಮಾನ ವಿಶೇಷತೆ ಬೊಲ್ಪುಡು ಪೂರ್ವ ಯೋಗಗಳು ಕೊಡ್ತಾರಪ್ಪೆ ಭಾಗ್ಯಗಳು ಕೊಡ್ತಾರೆ ಶಕ್ತಿ ಕೊಡ್ತಾರೆ. ಪರ್ಚು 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 ఉంటాను ఇద్దరు కుర్చీ ಸಮುದ್ರದ ಪುಯ್ಯನ್ನು ಲಕ್ಷ ಮುಖ್ಯ ತೆರಬಲ್ಲಿ ಬಾಣದ ಬೊಲ್ಲಿನಿಗೆ ಎಂಟು ಮುಖ್ಯ ತೆರಬಲ್ಲಿ ರಾಜ್ಯಸಭೆ ನೆರೆದುಂಡು ಗಾಯಪಡದ ಪತ್ರ ಒಂದು ಕೊಟ್ಟು ಗಂದುಗೂ ಬಡಾಡು. ಬಡದು ಭಂಡಾರ ಭಗದ ಇಂತ ಮಾನವ ಜನ್ಮಗೂ ಮೂಚಿ ಕೊಟ್ಟ ಬಡವು ಎಂಕ್ಲೆಗ್ ಹದಿನಾರು ತಿಂಗಳದ ಲೈಟ್ ತಂಬಿಲ ಸೇವೆ ಖಾಲಿ ಆವರ ಅಂಚನೆ 500 ಶಗರ ಆಪಣಂಚಿನ ಕಾಲಾಯ್ತಾನೆ ಮುಟ್ಟು ಖಾಲಿ ಆವರ ಮಗ ಸಂಸಾರ ಮಾತಿರಲ್ಲ ಅಂಜೆ ಬುದ್ಧಿ ಸಂಜೆ ಏನು ಡಾಪೆಲ್ಲ ನಿಮ್ಮದು ನೀರು ಕೂತು ನೀರು ತಡೆ ಕೂತು ಬರಿ ಕೂತು ಬರಿ ತಡೆ ಕೂತು ಕೋಳು ಕಟ್ಟು ಮೇವರ ಭದ್ರನ್ನ ಕುಲನ್ನೆಲ್ಲ ಕೂಡಿರಂದೊಂದು ಬರ್ಸು ಬರ್ಸು ಬೇರೆ ಒಳ್ಳೆ ಯಾರು ನಿತ್ಯಾನ ಸಂಸಾರ ಬುದ್ಧಿ ಬಿಟ್ಟ ಅದು ಕೊರತು ಏ ನಿತ್ಯಾನ ಸಂಸಾರಕ್ಕೆ ಏನ ಬಿಟ್ಟ ಅದು ಕೊರತು ಮನಸ್ಸು ಅವು ಅವು 6 ಗಂಟೆ ಮಾತ ಸಂಸಾರ ಅಲ್ಲ ಏಕಾಗ್ರತೆ ಇಟ್ಟು ಒಂಜೆ ಮನಸ್ಸು ಒಂಜೆ ತುಂಬುಡಿ ಎಂಕಿತೆ ಇನಿ ಆಯ್ತು ನನ್ನ ತುಂಬುಗುಲ ವಿಶೇಷ ಆವೇತಿ ಬಲಿಭೋಗ ಈ ಮಣ್ಣು ದೇವ ನೇಮೋತ್ಸವ ನಡಪ ಪ್ರಶ್ನ ಯೋಗೋಲ್ನ ಭಾಗ್ಯೋಲ್ನ ಅಪ್ಪೆ ಕೊಡ್ತಾರೆ ತಿರುಗೋರಿನ ಪನ್ನಾ ಬಡದಿರ್ಬೋದು ಸೇರಿಗಾರಕ್ಕೆ ಮಕ್ಕಳು ಕಂಡುಕೊರ್ಲಿ ನಿಮಗೆ ಓರಿ ಅದೇ ಅದೇ ಬೀಸತ್ತು ರೋಡ್ಗೆ ಚಾಕಂಡು ನಾಗಚಕ್ರ ಬಂದಾಳ ಬರಿ ಬಳಿ ಆ ಗಂಧಗಣಕುಲೆ ಬಳಿ ಬರ್ಪಲೇಕೋ ಆ ತರಕು ಬರ್ಪು ಸರಕು ಬರ್ಪು ಕುಡಿಚಿ ಮುತ್ತ ಬರ್ತಿಚ್ಚಿ ಮಾಡೋದ್ರೆ ತಾನಿ ಮಾಡ್ತಾರೆ ಬಡತಿರ್ದು ಬರ್ತೀನಿ ಸಂಗೀತೊಂದು ತಾಳ ಒಂಜೇನು ಉಳಿದ ರಕ್ಷಣೆ ಮಾಡ್ತಾರೆ ಕರ್ನಾಟಕದ ಊಟ ಉಂಟು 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 ಸರ್ಕಾರ ಮತ್ತೆ ನಮ್ಮ ಈ ಮಣ್ಣಿಗೆ ಮರ ಊಟಕ್ಕೆ ನೀರಿನ ಸಂತೋಷ ಅಮೂರ್ತ ಕಲಿಕೆ ಅರಿಯಣ ಮತ್ತೆ ಜವಾನಿರು ಭೋಜನ ಶಾಲೆ ಬೋರ್ಡ್ಗೆ ಅಂದರೆ ಭೋಜನ ಶಾಲೆ ಒಂದು ಹೆಲ್ಪರ್ ಆದ ಮೇಲೆ ಬಂದಿರೋ ಜವಾನಿರು ಒಂದೇ ಜನ ಯಾವಲ್ಲ ಒಂದಿದ್ದಾರೆ ಒಂದೇ ಜನ ಭೋಜನ ಶಾಲೆ ಬೋರ್ಡ್ಗೆ ಅಕ್ಕಯ್ಯ ಭಗವತ್ ದೈವದ ಮೂಲ್ಯ ಶುರುವಾದಲ್ಲಿ ಭಕ್ತನ ಬೀಳ್ನೇರು ಪರವೂರು ತಗಲು ನಿಧಾನ ಕಷ್ಟ ಮಾಡ್ಕೊಡ್ಚಿ ಮತ್ತು ಕಷ್ಟ ಮಾಡ್ಕೊಡ್ಚಿ ನಿಧಾನ ನಿಧಾನ ಹೋದು ವರ್ಮ ದೈವದ ಕೈಟ್ ಮೂಲ್ಯದ ಅಂಚನೆ ಒಣಸದಾಗಿ ಹೋಗುದು ನಮ್ಮ ಕುಟುಂಬ ಕುಟುಂಬಸ್ಥರು ಮಾತಾಡಲ ಬೊಕ್ಕ ನಮ್ಮ ಕೂಲಿಯದ ಸಣ್ಣ ಬೊಕ್ಕ ಸುರುಕು ಭತ್ತನ ಬಿನ್ನಿರು ಐದು ಬೊಕ್ಕ ಬಂದುಲು ಐದು ಬೊಕ್ಕ ನಮ್ಮ ಅಗೇರಿಗೆ ನಮ್ಮ ಕುಟುಂಬಸ್ಥರು ಕೂಲಿಯ ಸುರುಕು ಹೊರ ಊರುದಾಗಲಿ ಹೊರಜಾತಿದಾಗಲಿ ಬತ್ತಿನ ಬಿನ್ನೇರು ಅಂಚನೆ ಬಂದುಲು ಅಗಲೇ ಮಾತ ಕೂಲಿ ಐನೆಂಟು ಬೊಕ್ಕ ಕುಟುಂಬಸ್ಥರಿಗೆ ಕೂಲಿಯ ದಯಮಂತದ ರಶ್ಯ ಮನ್ಪುರ್ ಚೇರ್ಲ ನಿಧಾನ ಕೂಲಿಯದೆ ಅಂಚನೆ ಒಂದೇ ಜವಾನಿರ ಭೋಜನ ಶಾಲೆ ಮೂಡಿಗೆ ಐದು ವರ್ಷ ನಡಪನ ಕಾಲಾವಧಿ ನೇಮ ನುಡಿಯಾಡು ತರವಾಡು ಬಾರಿಗೆಲ್ಲ ಸರಳವಾದ ನಡತೆಲ್ಲ ಎಂಗೆಲ್ಲ ಲೆಪ್ಪಗು ಓಪಂದು ಬತ್ತನ ಪ್ರತಿಯೊಂಜಿ ಬಿನ್ನೆರೆಗಳ ರಾಷ್ಟ್ರದ ಪರವಾದ ಕುಟುಂಬದ ಪರವಾದ ಎಂಗ್ಲ ಉಡಲ್ ದಿಂಜಿ ಸ್ವರ್ಣ ತಂದ ಒಂದಿಲ್ಲ ದಿನೇಶ್ ದಿನೇಶ್ ಅವರ ಕೌಂಟರ್ ಬರುವುದು ದಿನೇಶ್ ರೈ ನುಳಿಯಾಲು ದಿನೇಶ್ ರೈ ನುಳಿಯಾಲು ಪನರ್ಕ ಕೌಂಟರ್ ದಡೆ ಬರುವುದು ದಿನೇಶ್ ರೈ ದಿನೇಶ್ ರೈ ನುಳಿಯಾಲು ಪನರ್ಕ ಕಳಂಜಿಲ ಪುರ ಕೌಂಟರ್ ದಡೆ ಬರುವುದು ಪಟ್ಟಣ ಪ್ರತಿಯೊಂದು ಬಿನ್ನರೆಗಳ ಪ್ರತ್ಯೇಕ ಪ್ರತ್ಯೇಕವಾದ ಉಡಾದಿಂಗಿ ಸ್ವಲ್ಪ ಸಂಘ ಒಂದುಳ್ಳ ನಮ್ಮ ನುಡಿಯಾಲು ತರವಾಡು ಬಾರಿ ಟ್ರಸ್ಟ್ದ ಪರವಾಗಿ ಅಂಚನೆ ಕುಟುಂಬಿಕೆರೆ ಬಂಧುಗಳ ಪರವಾಗಿ. ಮಾತಾಡಿದ್ದೇನೆಲ್ಲ ನೀರಿನ ಕಲಶ ಬರ್ತದೆ. ಕೋಶಾಧಿಕಾರಿ ಮಾತೆಲ್ಲ ಎಂಕ್ಲೆನ ಜವಾನರು ಹೆಚ್ಚು ಬರ್ತದೆ. ಆ ರೀತಿ ಒಣಸದ ಅಡೆಯಬಹುದು ಪ್ರಶ್ನೆ ಕೊಡ್ಚಿ ಮಾತಾಡಲು ಕೊನೆಯಾದ ಅವಕಾಶ ಉಂಟು. ಪೂಜ್ಯ ಆಯನಗರು ಭೋಜನ ಶಾಲೆಗೆ ಹೋದು ಅನ್ನಪ್ರಸಾದ ಸ್ವೀಕಾರ ಮಾಡಿಕೊಳ್ಳೋದು ಕೇಳುವುದಿಲ್ಲ. Thank you. Thank you. Thank you. ಿ. ಕತ್ತಿ ಉಂಟು ಕತ್ತಿ ಎಲ್ಲ ಗೀತಾ ತಿಂಗಳು ಗಿಂಡಿ ಅಲ್ಪ ದಾಡು ಬೇರೆ ಬರಿ ಇರುತ್ತೆ ಇದು ಇದು ಹೂವರಿ ಗೊತ್ತಿಲ್ಲ ಹೂವರಿಲ್ಲ ಹಿಂಗಾರ ಹಿಂದಿ ನೀರು ಇದು ಎಂಚಿನ ಇದು ಅವತ್ತಿ ಈ ಅರಿ ಅತ್ತಿ ಖಾಲಿ ಅರಿಯಿಲ್ಲ ಹಿಂಗಾರ ಶುರು ಬರ್ಕೊಂಡು ಅಂತ ಮಾರೆ. ನಾಡಿ ಮಿಟ್ಟು ಹೋಗ್ಯಾನ ಅಲ್ಪ ಬಾರ್ನಿಗೆ ಮಾತ್ರ ಬಾರ್ನಿಗೆ ಮಾತ್ರ ಅಲ್ಪ ಮಿತ್ರ ಮೂಲ ಅಂದು ಅಲ್ಪ ಬಾರ್ನಿ ಇಂದು ತರೆ ಕೊಯ್ಯಾರ ಕಲ್ಲಿಗೆ ತರೆ ಕೊಯ್ಯಾರ.